ಉಂದು ಜಾಲ್ ತುಲೆ ಫುಲ್ ನೀರಾದೀನಿ ಒಟ್ಟಾರೆ ನರಕ ಆತನ ತುಲೆ ಕಾಣದಕ್ಕದು ಚಟ್ಟಿನಂತೇರೆ ಪೈಪ್ ಆಡ್ದು. ಒಂದು ಬಕೆಟ್ ನೀರು ಹಾಕಿ ಒಮ್ಮೆ ಬಿಡಿ ಸ್ವಲ್ಪ. ನೀರು ಬೈದು ಫುಲ್ಲು ಬೈದು ತುಲೆ ನೀರು ಬರ್ತದೆ ಬುಕ್ಕ ದುಷ್ಭಾಗ. Hi guys, welcome back to my YouTube channel. ಬುಕ್ಕ ಮಾತ ಎಂಚಲ್ಲರು ಹುಷಾರಲ್ಲರ ಎಲ್ಲಂಚಿಡಿತೆ ಅಪ್ಪ ಕಡೆ ಬೇರೆ ಮಲ್ತೇನೆ ಚುತ್ತೆ ಬಂಜಿ ಬೇನ ಉಂಟು ದಾದರ ಗೊತ್ತಿತ್ತಲ್ಲ. ಬಂಜಿ ಬೇನ ಉಂಟು ಚುರು ಕಷಾಯ ಇದು ಪಾರೋಡು ಅಚ್ಚೆ ತುಲೆ ಯಾನು ಕೋಡೆ ಪಂಡೆನೆ ಸೆಕೆ ಸೆಕೆ ಅಂದು ಅಚ್ಚರೆ ಬರ್ಸ ಬೈದು ಫುಲ್ ಕೋಡೆ ರಾತ್ರಿ ಇಡೀ ಬರ್ಸತ್ತೈತೆ. ಅವಳ ತೆಡ್ಲು ಮಿಂಚು ಬರ್ಸ ಅವಳ ಬರ್ಸ ಇಂಚಿನ ಜೋರು ಬರ್ಸಲ ಬೈದೇನು. ಬುಕ್ಕ ರಾತ್ರಿ ಇಡೀ ಕರೆಂಟ್ ಇಜ್ಜ ನೀನು ಕಾಂಡೆ ಕರೆಂಟ್ ಬೈದೆ. ಅವಳೆನ್ನ ಕಾಲೇಜ್ ಪೂರ ಪಿತಡ್ರ ಅವಂದೇ ಜನ ಆತು ತಾಳ್ ತೋಜೊಂದು ಫುಲ್ಲು ರಾತ್ರಿ ಪಂಡ ಮುಗಾಲಿತ್ತು ಕಾಂಡೆಲ್ಲ. ಯಾನು ಕಾಲೇಜ್ ಪೋಣಗಳಂಚನೆ ಪನಿ ಒಂದಿತ್ತಿಡು. ರಾತ್ರಿ ಇಡೀ ಬರ್ಸ ಪಂಡ ಎಂಕ್ಲ ಜಾಲ ಫುಲ್ ನೀರಾದಿತ್ತಿಡು. ವಿಟಮಿನ್ ಪರ ಇದೆ ಪಂಡ ಕಾಂಡೆ ಎಂಕ ಲೇಟ್ಲ ಆದಿತ್ತು. ನಾನು ಲೇಟ್ ಕಾಲೇಜ್ ಪೋಣಗಲ್ಲ. ಬುಕ್ಕ ಅವು ನೀರು ಬುಕ್ಕ ತೋಜೊಂದ್ರೆ ಕತ್ತಲೆ ಕತ್ತಲೆ ತಿನ್ ಫುಲ್ 7 ಗಂಟೆ 8 ಗಂಟೆ ಬಿಟ್ಟಲ್ಲ ಕತ್ತಲೆ ಕತ್ತಲೆ ಇತ್ತಿದ್ದು. ನೀರು ಪುನದ್ದು ಎಂಕ್ಲ ಚಪ್ಪಲ್ ಪೂರ ನಿಂದೊಂದಿತ್ತಿನ ಪೋಂದಿಚ್ಚ ನೀರು ಅಲ್ಪ ಬ್ಲಾಕ್ ಆದಿತ್ತಿನ. ಅಂಚ ಬರ್ಸ ಬೈದಿನ ಪೂರ ಗಾಳಿ ಪೂರ ಬತ್ತು ಪೂರಂದು ಪೂರ ತಾರೈ ಬುಕ್ಕ ಮಡಲ್ ಪೂರ ಬೂರ್ತಿತ್ತಿಡು. ಅಂಚನೆ ನಮ್ಮ ದಿಕ್ಕೆಲ್ಲ ಚಂಡಿ ನಮ್ಗೆ ಗೊತ್ತೇ ಜನ ಬರ್ಸ ಬರ್ಪುಂಡು ಪಂಡ ಯಾಪಲ ಬರ್ಸದ ಮುಗ್ಗಲ್ ಪಂಡ ಬರಂದೇ ಜನ ಅಂಚನೆ ಎಣ್ಣಿದ್ದೀನಿ. ಕೋಡೆ ಫುಲ್ ಬರ್ಸ ಕುಡ್ಲಾಡು ಫಸ್ಟ್ ತಿಂತು ಕುಡ್ಲಾಗ ಒಂಜಿ ಬರ್ಸ ಬತ್ತಿಂಡು. ಈಗಲ ಕಾಲೇಜ್ ಅಂಚೆ ನೀರಿತ್ತು ಏತ್ ದಿನ ಆಂಡ ಅವಳು ಸರಿ ಬೈದಿಂಡು. ಇನ್ನಿನ ಚೂರು ಮುಗ್ಗಲುಂಡು ಬರುವ ಗೊತ್ತಿದೆ ಬೈದು ನಡ್ಡಿತ್ತು. ಚೂರು ಸೆಕೆ ಚೂರು ಕಮ್ಮಿ ಅಪ್ಪು ನಾನು ಕರೆಂಟ್ ಬಾಯರ ಬಲ್ಲಿ ಗಾಡಿ ಕರೆಂಟ್ ಪಂಡ ತೆಡ್ಲು ಇತ್ತು ಮಸ್ತ್ ಅದು ಕರೆಂಟ್ ಪೋಯಿನಿ. ಒಂಥರ ಬಾರಿ ಖುಷಿ ಅನ್ನೋರ ಬರ್ಸ ಬರ್ತದೆ ಒಲ್ಲ ಹೊರ ಫುಲ್ ಚಂಡಿ ಹಣ್ಣು ಪುತ್ತೂರು ನಮ್ಮ ಚಾಲು ತುಚ್ಚ ಬೆಲೆ ಇನ್ನಿ ಬಾರಿ ಇಟ್ಟಿದ್ದೀನಿ ಗೊತ್ತಿಚ್ಚ ಕೋಡೆ ಫುಲ್ ಚಂಡಿ ಆಗ್ತದೆ. ಬೌಳು ಬೆಂದ್ರಕಾಯಿ ನೋಡುತ್ತೆ ಪೂರದೇ ಇದೆ ಪೂರ ಇತ್ತು ಪೂರ ಸೈಡ್ ಹಿಡಿದು ಇದು ಬಿಡ್ತಾ ಕಡೆ ಚಾಲು ಪೂರ ರಿಪೇರಿ ಬಂತಂದಿಲ್ಲ ತುಲೆ ಉಂಟು ಜಾಲ್ ತುಲೆ ಫುಲ್ ನೀರಾದೀನಿ ಒಟ್ಟಾರೆ ನರಕ ಆತನ ತುಲೆ ಕಾಣದಕ್ಕದು ಚತ್ತೆರಡು ಮಂತೊಂದಿಲ್ಲ ನೀರು ಪಾಯರೆ ತುಲೆ ಬಪ್ಪಂಗ ಇಪ್ಪುಣ ಪೈಪು ತುಲೆ ಜಾಲ್ ಫುಲ್ ತುಲೆ ನರಕ ನರಕ ಅದು ಪೋತುಂಡು. ನಮ್ಮ ಕೊಡಿ ನೀರು ಪಾಪ ನಾಯಿಲೆ ಬರ ಜಪ್ಪೇರ್ನ ಹಚ್ಚಿ ತುಲೆ ಗಲೀಜು ಗಲೀಜು ಅದನ್ನ ಕೆಸರು ಇಡೀ ಪೋಪು ನಮ್ಮ ಕಾರ್ದು ಬರ ತುಲೆ ದೊಡ್ಡ ಕುಳಂದಿ ಅದೇ ಅಮ್ಮ ಖಾಂಡಿನ ತಿಂಡಿ ಬರ್ಸದ ಅದೇ ಸ್ವಿಮ್ಮಿಂಗ್ ಪೂಲ್ ಅಂತಿಡು ಅಪ್ಪ ಅಂದೈತಿ ನೀರು. ನೀರು ಬಾಂಡೆ ಬಾಕಿ. ಬುಕೆಂಚ ಬೈನೆ ಚಿನ್ನಡ್ತೇನ ಏಡ್ತೇನ ಅಮ್ಮಿ. ನಮಕ್ ಓಡೆ ಪೋಲ ನೀರು ದೊಂಜಿ ಕಾಟ ಮುಗಿಯಜ್ಜಿ ನೀರು ನಮ್ಮೊಟ್ಟಿಗೆ ಬರೊಂದು ಪುಂಡು ಅಂದಿ ಇದೆಲ್ಲ ಅಂಕಲ್ ನೀನು ಬರ್ಸಕ್ ದಾಲ ಪೂಜಿದ್ದು ಬುಕ್ಕ ಮೇಕಲ್ ಲಕ್ಕು ತುಪ್ಪೆ ready swimming pool ಆಗ್ತದೆ. ಆ ಬುಕ್ಕ ಪ್ರಾಬ್ಲಮ್ ದಾದ ಪಂಡ ಅಲ್ಪ ಕಜ್ಜ ಇರ್ತದೆ ಪೋತಿ ಜಾತಿ ಜನ ಪೋಪುಂಡು ಸರಿ ಮಂದೆ ತುಲೆ ಅಂಚ ಅದು ಅಂಚೆನೆ ಬುಕ್ಕ ಬ್ಲಾಕ್ ಆದಿತ್ತು ಅಂಚ ಒಂಜಿ ತುಲೆ ಅಲ್ಪ ಬತ್ತನೆ ಈಗ ನಾಲ್ ನಾಲ್ ಬೂರುಂಡು ಮುಲ್ಪ ಪೂರ ತುಲೆ ಪೂರದೇ ಇದ್ದ ಪೂರ ತಂಚಿದಿತ್ತು ತುಲೆ ಒಂಥರ ಗಲೀಜು ಗಲೀಜು ಬರ್ಸತ್ತನೆ ಅಂಚಿನ ಗಲೀಜು ಆಪನೆ ಕಾತನ ಜಾಲ ಹೊರ ನುಂಗೋಡು ಅಂಚೆ ತುಲೆ ಇನ್ನು ಕಾಂಡೆ ಕುಂಟಾಡ್ ತೆರಲಾಗ್ತಿಜಿ. ಬರ್ಸ ಕಾಂಡೆಲ್ಲ ಬರೋಂತು ನಂಚ ಆಯ್ತು ಅರ್ಧ ಪಾಡಿನ ಕುಂಟುಲ ನುಂಗುದಿಜಿ ತುಲೆ ಅಂಚೆ ಉಂಡು ಚಂಡಿ ಅಂತೀರಿ ಪೈಪ್ ಆಡ್ದು. ಒಂದು ಬಕೆಟ್ ನೀರು ಹಾಕಿ ಒಮ್ಮೆ ಬಿಡಿ ಸ್ವಲ್ಪ. ಸ್ವಲ್ಪ ನೀರು ಹಾಕಮ್ಮ ಊಟ. ಬ್ಲಾಕ್ ಆತೀನಿ ನಮ್ಮ ಬಾತ್ರೂಮ್ ಫುಲ್ ಅಂಚಾದವೇನು ಪೂರ ಕರೆಕ್ಟ್ ಬಂತೊಂದುಲ್ಲೇರು ನೀರ ಚಂಡಿ ಇತ್ತೆ ಮಿತ್ತದಿತ್ತೇರು ತುಲೆ ಇಡೀ ಕೆಸರು ಪೂರ ಉಳೈ ನಮ್ಮ ತುಲೆ ಇಲ್ಲ ತುಲೆ ತೀರಾವುಜಿ ಕೆಸರಡು ಪದ ಪೂರ ಇಂಚಾದ ಎಲೆ ಪೂರ ಮಂತದ ಪೋಯಿರು ಪೂರ ಸರಿ ಆಂಡ್ ನಾನು ಇಂಥ ಬರ್ಸ ತೋಡು ಇಂಚ ಅಪ್ಪು ಅವೇ ತೋಡು ಅಂದು ನೆಮ್ಮದಿ ಜೋರು ಪೋಲ ನೀರು ತಾನೆ ಕಾಟ ಅದು ಪೋತುಂಡು ತುಲೆ ಓಲ್ ಪೋಲ ಕುದಿಯಡ್ಡ ಬೆಲ್ಚಪ್ಪೇನೆ ಅದೇ ಬೆಲ್ಚಪ್ಪೆ ತೊಂದರೆ ಆಯ್ತು ನೀರು ತುಲೆ ಕೋರಿ ಗಜ್ಜಿ ಬಂದಿ ನೀನೆ ತೋಜವ್ ನಿಕ್ಲೆ ಕೋರಿ ಅಂಚಾದೆ ನಿಕ್ಲೆ ಬಾರಿಂದ ಅವನು ಜಗಲ ಇಲ್ಲ ಒಂಚೂರು ಕೊದ್ದಿ ಅಡಿಗೆ ಬಂಜಿ ಮೇಲೆ ಅವನುಂಟು ಚೋರೆ ಕಡ್ಸುರ ಆಗ್ತದೆ ಸಾಧಾರಣ ಕಮ್ಮಿ ಆಗ್ತಿಚ್ಚಿ. ಅಂಚೆ ಅರ್ಧೆರ್ಲ ಆಪುಜಿ ಪಂಡ ಬಲ್ಲು ಫುಲ್ ಆತುಂಡು ಕಾಂಡದ ನುಂಗುದಿಜ್ಜಿ ಅಂಚಾದ್ ಇನಿ ಬೊಕ ದೊಂಬುಲ ಇಜ್ಜಂಡ್ ಅಂಡ ಕುಡ್ಲಡ್ ಚೂರು ಆನೊಂದಿತ್ತುಂಡು ಮುಲ್ಪ ಫುಲ್ ಮುಗಲೆ ಉಂಡು ಇನಿ ತೋಡ್ ದಾದ ಬರ್ಸದ ಬರಂದ್ ಕೋಡೆ ಆತ್ ಬರ್ಸ ಬೈದು ನಾಳೆ ಉಮ್ಮಿಲಿ ಯಾನ್ ಆತ್ ಪುಗ್ಗೆ ಪಾಡ್ನಲ ಉಮ್ಮಿಲ್ದ ಕಟ್ಟ ಇತ್ತುಂಡೆ ಐಕ್ ಪುಗ್ಗೆ ಆತು ದಾದ ಪಾಡ್ನೆ ಗೊತ್ತಿಜ್ಜಿ ಉಮ್ಮಿಲ್ಲ ಪೊಚ್ಚಿ ತಾಳ ಪೊಚ್ಚಿ ಒಂತೆ ಪಡ್ತು ಇಜ್ಜಂಡ್ ಕರೆಂಟ್ ಪಡತ ಕರೆಂಟ್ ಪೋಯಿ ಜೆಪ್ಪೆರ್ನ ಜೆಚ್ಚಿನ ಉಮಿಲ್ ಯಬ್ಬೋ ಉಮ್ಮಿಲ್ ಪೂರ ಪೋಪುಣೆ ಜೈಕ್ ಪುಗ್ಗೆಲ ನಡು ಜಾಲ ನಡ್ಚಿ ನನ್ನ ದಾದ ಪಾಡ್ನೆ ಗೊತ್ತಿಜ್ಜಿ ಸೂವೆ ಪಾಡಾತ್ರೆ ಅಂಚಾದ್ ಪೋತುಂಡು ಇಚ್ಚು ಕೊದ್ದಿಯಾಡು ಬುಕ್ ಪೋಯಿಪ ಕುಲೋಂಡ ಇತ್ತೊಂಚೂರು ಉಮ್ಮಿಲ್ದ ಇತ್ತು ದಾಲಂದು ಇತ್ತೆ ಚೂರು ಪಡ್ತಾನ ಪಿದಾಡುಂಡು ತಾತ ಗೊತ್ತಿಜ್ಜಿ ತಲ್ಪ ಖಂಡಿತ ಬಾಕಿ ಲೋಪನ್ ಬಂದಿರ ಪಡ್ತೆ ಬರ್ಕೊಂಡು ಈ ಉಮ್ಮಿಲು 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 ಪದ್ರಡ ಆಯ್ಚಿ ನಂತ ತೋಡು ಬುಕ್ಕ ಒಂಜಿ ಬರ್ಸ ಬರ್ರೆ ಗೊತ್ತು ಕರೆಂಟ್ ಪೋದುಲ ಅಂಡ್ ಇತ್ತೆ ಯಾಪ ಪೋಪುಂದಂದ್ರೆ ಅಪ್ಚಿ ಒಂಜಿ ತೆಡ್ಲಾಕಣಂಗಾನೆ ಪೋಪುಂಡು ಕೊಡೆ ಫುಲ್ಲು ಎಂಚೂರು ತೆಡ್ಲ ಬರಂತದ ಅಂಚಾದ್ ಎಂಕ್ ಬುಕ್ಕ ಕರೆಂಟ್ ಬುಕ್ಕ ಕರೆಂಟ್ ಬುಕ್ಕ ನಿದ್ರೆನೆ ಬೈಜಿ ಎಂಕ್ಲೆಗ್ ಯಾನ ರಾಪರ ಕಾಂಡೆ ಪಂಡಿಜ್ಜಿ ಕಾಂಡೆ ಬುಕ್ಕ ಇನ್ನು ಆಜ್ ಗಂಟೆಗೆ ಎಲ್ಲ ಅಪ್ಕೊಂಡು ಇನ್ನು ಆಜ್ ಗಂಟೆ ಲಕ್ಕಿಜ ಇನ್ನು ಆಜರಕ್ಕೆ ಲಕ್ಕದ ದಾಯ ನೀನು ಕಾಂಡೆ ಅಂದ್ ಗೊತ್ತೇ ಒಂದಿಜ್ಜಾಂಡ್ ಪೊಕ್ಕಾಡ ಆಜಂಟೆ ಲಕ್ಕಲ್ಲ ವೇಸ್ಟ್ ಕೊತ್ತಲ ಕತ್ತಲಿತ್ತೇನೆ ಈಗೋಸ್ಕರ ಲಕ್ಕದಿಜ್ಜಾಂಡ್ ಅಂಚಾದ್ ಇತ್ತಂಜುರುಂಡು ಬುಕ್ಕ ಇನ್ನು ಇತ್ತೆ ಬೆಲ್ಲ ಪಿರಪ್ಜಿ ನಾನು ಎಲ್ಲ ಕ್ಯಾಂಡೆ ಎಲ್ಲ ಹಚ್ಚಿ ಇನಿ ತೋಡ್ದ ಅದ ಇನಿ ಬುಕ್ಕ ಕೊಡ್ ಫುಲ್ ಬರ್ಸನಿಗೆ ಮಾತು ತಿಕ್ಕಡ್ಲ ಅಂಚ ತುಲೆ ನೆನಪಂಜಿ ಬರ್ಸಂಜಿ ಬತ್ತ ಬುಕ್ಕ ಒಂಜಿ ಹನ್ನೊಂದು ತೆರಿಗೆ ಐದು ದಿನ ಬರ್ಸ ಉಂಡು ಅಂಚ ಒಂಜಿ ದಿನ ಆಂಡ ನಾಲ್ ದಿನ ಉಂಡು ತೋಡ್ದ ಅದ ಬಂಡದು ಅಂಚ ಅದು ಎಂತ ಅದು ಕೊದ್ಯೊಂದುಂಡು ಚೂರು ಕಷಾಯ ಚೂರು ಕೊದ್ದಿ ಕಾಪು ಕಾಂಡೆ ಯೋದ ಅದನ್ನು ಕಾಂಡೆ ಗಂಚು ಹಾಕಿದ್ದ ಅಂಚ ಹಿಡ್ದು ಬಂಜಿ ಮೇಲೆ ತೋಚುಂಡು ಆಯ್ತು ಪರೊಡ್ಡೆ ನೀರು ಬಿಡುದಿಲ್ಲರಾ ಚೂರು ಕೊದ್ದಿದ್ರು ತೋಚಿ ಚೂರು ಬಂಗ ಅದಕ್ಕೆ ಒಂಚೂರು ಪೇರ ಆಯ್ತು ಪೇರಾಡ್ಬೆ ಜಿಂಜ ಬಟ್ರಲ್ಲಿ ಕಸ ಆಯ್ತು ಅದಕ್ಕೋಸ್ಕರ ಮಿಕ್ಸ್ ಮನ್ಪುಗ ಚೂರು ಪೇರ್ ಪಾಡ್ಯ ಚೂರು ಮಂತೆ ಬುಕ್ಕ ಬೋಂಡು ಚೂರು ಬುಕ್ಕ ಐಕ್ ಬೋಂಡು ಸಕ್ಕರೆ ಎಲ್ಲ ಪಾಡುಲಿ ನಾನು ಪಾಡು ಚೀಕ್ ಬಿಡ್ಚಿ ಇತ್ತ ಬಂಜಿ ಬೇನೆ ಚೀಪದಿಂದ ಬಂಜಿ ಬೇನೆ ಅಂತೇಳಿ ಸಕ್ಕರೆ ಪಾಡ್ ನಾವು ಅಂತ ನಾನು ಅದಕ್ಕೋಸ್ಕರ ಪಾಡೊಂದಿಜ್ಜಿ ಕೆಲವರ ಕೊತ್ತಂಬರಿ ಪೊಡಿಲ ಹಾಪುಂಡು ಅವ್ಳು ಪಾಡ್ದ ಕಸಿಂಪಿ ಯಾವ ಜೀರಿಗೆ ಯಾವ ಅಂಚ ಪೊಡಿ ಇಜ್ಜನ ಐಕೆ ಜೀರಿಗೆನೆ ಪಾಡಿ ಜೀರಿಗೆ ಪೊಡಿ ಸ್ವಲ್ಪ ತಿಕ್ಕಿ ಅಮ್ಮ ನನ್ನ ಮಂದಿ ಚೇರು ಪೊಡಿ ಪೂರ ಮಂತ್ ದೀತಿ ಚೇರಿ ಜನ ಮಂತ್ ದೀಪೇರು ವ್ಯಾಪಾರ ಗೊತ್ತಿಜ್ಜಿ ಮಂತ್ ದೀವಿ ಆ ಪೊಡಿಯನ ಮಲ್ಲಿ ಚಾಣ ಪೊಡಿ ಹಿಡ್ದಿತ್ತೆ ಅಂದು ಇಡಿ ಇಟ್ಟೆ ಪಾಂಡು ಒಂಚೂರು ಬೇಗ ಅದಕ್ಕೋಸ್ಕರ ಇದು ತಗೋ ಚೂರು ಕೊದ್ದಿ ಚೂರು ಕೊದ್ದಿ ಬೊಕ್ಕ ಕೊದ್ದಿ ಒಂದುಂಡು ಅಯ್ಯೋ ಪಾಡ್ರೆ ಪೋರ್ಲು ಪೂರ ತುಳಿ ಗೂಡ್ದ ಮಿತ್ತೆ ಕಳ್ಳಟ ಮನ್ ಪ್ರಸರ್ ತುಳಿ ತುಳಿ ಪೆಟ್ಟಮ್ಮನೆ ಪೆರಡೆಲ್ ಸಾಮ ಕೊಡಪ್ಪನೆ ತುಳಿ ಕೋರಿದೊಂಜಿ ಪೆರಡೊಂಜಿ ವಾ ಉಪ್ಪದ್ರದ ಪೆರಡೆ ತುಲೆ ಊಡ್ಕೊಂಡೊಂಜಿ ನಂಬಿ ತುಲೆ ಕೊಡಪ್ಪೆಲೆ ಬೋ ಮೆ ತೂಣವನ ಬಿಡಿ ಗೊತ್ತೊಂದ ಪೋಲೆ ಅವ ಎಲ್ಲೇ ಬರ ಅವಳು ಕೊಡ್ತದೆ ತುಲೆ ಈ ಪುಂಜೆ ದಾಣವೆ ಹಾ ದಾಂಡು ತೆಪ್ಪುಗ ತುಲೆ ಕಷಾಯ ಪಾಡ್ದ ಬೆಚ್ಚೊಂಡು ಅದೇ ಬಾಡಿಗೆ ಇಂಕಳಕ್ಕಾಗಲ್ಲ ಆ ಬಿಸಿ ಬಿಸಿ ಇಂದಾ ಬೆಚ್ಚೊಂಡು ಅಂಚೆನ ನನ್ನ ಕಷಾಯ ಪಡ್ದು ಚೂರು ಫ್ರೆಶ್ ಅಪ್ ಅಂಚೆ ನೀಲಾಗ್ ಡೆಡ್ ಅಂತ ನಿಕ್ಲೆ video please subscribe like share bye.